ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೊಂದಿರಲಿರಂದ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಯಾನಿನಿ ಮಲ್ಪನ ಒಂಜಿ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ರೆಸಿಪಿ ಮಸ್ತ್ ಟೇಸ್ಟ್ ಲಾಪುಂಡು ಬೊಕ್ಕ ಒಂತೆ ಹೆಲ್ದಿಲ ಅಂಚಿನ ರೆಸಿಪಿ ನಿಗುಲ್ಲ ಟ್ರೈ ಮಲ್ತುದು ತೂಲೆ ಮಸ್ತ್ ಸಿಂಪಲ್ ಉಂಡು ಬೊಕ್ಕ ಟೇಸ್ಟಿಲ ಉಂಡು ಎಂಚ ಮಲ್ಪುಂಡು ಬಂದು ತೂಲೆ ನಿಗುಲು ಟ್ರೈ ಮಲ್ಪಲೆ ಎನ್ನ ಎಗ್ ಬುರ್ಜಿ ಸ್ಯಾಂಡ್ವಿಚ್ ಮಲ್ಪರೆಗ್ ಫಸ್ಟ್ ಒಂಜಿ ಶಿಮ್ಲಾ ಮಿರ್ಚಿ ರೆಡ್ ಆನಿಯನ್ ರೆಡ್ ಟೊಮೆಟೊ ಬೊಕ್ಕ ಕಾಯಿ ಮುಂಚಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಇತ್ತೆನ್ ಕಟ್ ಮಲ್ತದ್ ಗೇತೊಂದು ಮೆಸರುಟು ಪೂರ ಕಟ್ ಮಲ್ತದ್ ದೀತೆನ್ ಹಿಂಗಿನ ಪೀಸ್ ಅದು ಕಟ್ ಮಲ್ತದ್ ಗೇತ ನೋಡು ತೆನ್ ಗ್ಯಾಸ್ ಇಡ್ ತೂಪ್ಲ ದೀತೆ ಆ ತೂಪುಗ್ ಒಂಜಿ 3 ಸ್ಪೂನ್ ದಾತು ಎಣ್ಣೆಲ ಪಾಡದಿಗೆ ತೊಂದೆ ಇದು ಎಣ್ಣೆ ಬೆಚ್ಚಾತಿನೆಕ್ ಬಡಿ ಸೋಪ್ ಪಾಡೊಂದುಲ್ಲೆನ್ ಇತ್ತೆನ್ ನೀರುಳ್ಳಿ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ ನೀರುಳ್ಳಿನ ಒಂತೆ ಫ್ರೈ ಮಲ್ಪೊಡು ಕಾಂಡೆದ ಬ್ರೇಕ್ಫಾಸ್ಟ್ಗೆ ಇಡ್ಲಿ ದೋಸೆ ತಿಂದು ಬೋರ್ ಆದಿತ್ತಂದಂಡ ಇಂಚ ಒಂಜಿ ಟ್ರೈ ಮಲ್ತುಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಲಾಪುಂಡು ಇತ್ತೆ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಇವಾಗ ಕಟ್ ಮಲ್ತಿತ್ತಿನ ಟೊಮೆಟೊಲ ಪಾಡುವೆ ಒಟ್ಟುಗು ನೀರುಳ್ಳಿ ಒಂತೆ ಫ್ರೈ ಆತುಂಡು ಸರಿ ಒಂತೆ ಒಂದೆನ್ನ ಬಾಡದ್ಗೆ ತೊನ್ವೆ ಇತ್ತೆ ಅನ್ನಕ್ಕೆ ರುಚಿಗೆ ಬುಡನಂತ ಉಪ್ಪು ಪಾಡೊಂದಿಲ್ಲ ಉಪ್ಪು ಪಂಡ ಬೇಗ ಬಾಡುಂಡು ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಬೇಗ ಫ್ರೈ ಆಪುಂಡು ಅಂಚದು ಉಪ್ಪುಲ ಪಾಡ್ದಿಗೆ ತೊಂಡೆ ಇತ್ತೆ ಎಣ್ಣೆಕ್ ಒಂಜಿ ಅರ್ಧ ಸ್ಪೂನ್ ದತ್ತು ಧನಿಯಾ ಪೌಡರ್ ಪಾಡೊಂದುಲ್ಲೆ ಬೊಕ ಅರ್ಧ ಸ್ಪೂನ್ ದತ್ತು ಗರಂ ಮಸಾಲ ಪಾಡ್ದೆ ಬೊಕ ಮಿಕ್ಸ್ ಮಲ್ತೊಂಡು ಮುಂದಿನ ಇದೊಂದು ಅರ್ಧ ಸ್ಪೂನ್ ದತ್ತು ಜೀರಾ ಪೌಡರ್ಲ ಪಾಡುವೆ ಧನಿಯಾ ಪೌಡರ್ ಜೀರಾ ಪೌಡರ್ ಪೂರ ಪಾಡುಡು ಎಡ್ಡೆ ಟೇಸ್ಟ್ಲ ಬರ್ಪುಂಡು ಇತ್ತೆ ಮಂಜಲ್ದ ಪೊಡಿ ಪಾಡುವಂಜಿ ಅರ್ಧ ಸ್ಪೂನ್ ದತ್ತು ಒಂದೆನ್ನ ಸರಿ ಮಿಕ್ಸ್ ಮಲ್ತೊನ್ವೆ ಟೊಮೆಟೊ ಬೊಕ ನೀರುಳ್ಳಿ ಎಡ್ಡೆಡ್ ಬಾಡ್ದುಂಡು ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೆ ನೆಕ್ ನೀರ್ದೆಲ್ಲ ಆ್ಯಡ್ ಮಲ್ಪರೆಗೆ ಇಚ್ಚಿ ಒಂದಿತ್ತೆ ಸರಿಟ್ ಬೇಯ್ತುಂಡು ಇತ್ತೆ ಕಟ್ ಮಲ್ತಿತ್ತಿನ ಶಿಮ್ಲಾ ಮಿರ್ಚಿ ಪಾಡಿಯೆ ಪಾಡ ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೆ ಶಿಮ್ಲಾ ಮಿರ್ಚಿ ಪಾಡ್ದ ಬೊಕ ಗ್ಯಾಸ್ ಒಂಚೂರು ಸ್ಲೋ ದೀದು ಒಂದೆಣ್ಣೆ ಬಾಡವಡು ಇತ್ತೆ ಅನ್ನಕ್ಕೆ
ಮೂಜಿ ತೆತ್ತಿ ಇದ್ದಂದೆ ಅದು ತೆತ್ತಿ ಉಡೆತದ ಪಾಡೊಂದುಲ್ಲೇನು ಜಾಸ್ತಿ ಇಲ್ಲ ತೆತ್ತಿ ಯೂಸ್ ಮಲ್ಪೊಲಿ ತೆತ್ತಿ ಪಾಡ್ದೆ ಬೊಕ ಒಂಚೂರು ಪೊರ್ತು ಬಿಡ್ದು ಬೊಕ ಒಂದೇನು ಮಿಕ್ಸ್ ಮಲ್ಪೊಡು ಕೆಲವು ಸರ್ತಿ ಜೋಕುಲು ವೆಜಿಟೇಬಲ್ ಪೂರ ತಿನ್ರೆಗೆ ಏನುಚರು ಅದಾಗ ಅಕಲಿಗೆ ತೆತ್ತಿ ಇಷ್ಟ ಇಪ್ಪುಂಡು ಅದಾಗ ಎಂಚ ಮಿಕ್ಸ್ ಮಲ್ತಿದ್ಲ ಕೊರುಲಿ ನೆಕ್ ಗಾಜರ್ಲ ಕಟ್ ಮಲ್ತ್ ಪಾಡೋಲಿ ಬೊಕ ಬೀನ್ಸ್ಲ ಕಟ್ ಮಲ್ತ್ ಪಾಡೋಲಿ ಎಡ್ಡೆ ಟೇಸ್ಟ್ ಆಪುಂಡು ಅವಲ ರಡ್ಡು ಮಿಕ್ಸ್ ಮಲ್ತಂಡ ಸ್ಲೋ ಗ್ಯಾಸ್ ಇಡೋದೇನು ಬೇರೆ ಬಿಡೋಡು ಮತ್ತೆ ಅನ್ನಕ್ಕೆ ಖಾರಗೂ ಮುಂಚಿಲ ಕಟ್ ಮಲ್ತ್ ಪಾಡ್ದೆ ಕಾಯಿ ಮುಂಚಿ ಇತ್ತೆ ಅನ್ನ ಚಿಕನ್ ಸುಕ್ಕದ ಮಸಾಲ ಪಾಡ್ನಿ 2 ಸ್ಪೂನ್ ಆತ ಚಿಕನ್ ಸುಕ್ಕದ ಮಸಾಲ ಪಾಡ್ದೆ ಅವು ಪೂರ ಇಷ್ಟ ಇಜ್ಜಂದನಿಗುಲು ಮುಂಚಿದ ಪುಡಿಲ ಪಾಡ್ದು ಗೆತೊನೊಲಿ ಖಾರ ಪುಡಿ ತಿನ್ನತ್ ಏನು ಸುಕ್ಕ ಮಸಾಲ ಎಡ್ಡೆ ಟೇಸ್ಟ್ ಆಪುಂಡು ಬಂದು ಸುಕ್ಕ ಮಸಾಲ ಪಾಡ್ದೆ ಚಿಕನ್ಗೆ ಮಲ್ತು ದೀತಿನ ಎಗ್ ಲೈಕ್ ಅದು ಬೇಯ್ತಂಡು ಸರಿ ಅದು ಮಿಕ್ಸ್ ಆಂಡು ಡ್ರೈ ಆನ್ ಬರ್ತಂಡು ಎಣ್ಣೆಗೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಎನ್ನ ಎಗ್ ಬುರ್ಜಿ ರೆಡಿ ಆಂಡು ಇತ್ತನಕ್ಕೆ ಬ್ರೆಡ್ಗೆ ತೊಂದೇನು ಬ್ರೆಡ್ ಸ್ಲೈಸ್ ಬ್ರೆಡ್ಗೆ ಫಸ್ಟ್ ಟೊಮೆಟೊ ಕೆಚಪ್ ಪಾಡೊಂದ್ವೇನು ಮಯೋನೀಸ್ ಇಷ್ಟ ಆಪುಂಡು ಮಯೋನೀಸ್ಲ ಪಾಡ್ದಿಗಿತ್ತುನುಲಿ ಪುಡಿ ಕಡೆ ಸ್ಪ್ರೆಡ್ ಮಲ್ಪೊಡು ಎಡ್ ಬೊಕ್ಕ ಮಲ್ತಿತ್ತಿನ ಬುರ್ಜಿ ಪಾಡೋಡು ನಿಕ್ ಪಂಡೊಂದೇನು ತವೋಟೆ ಮಲ್ತು ತೋಜಾವೆ ನೆಡ್ ದುಂಬುಲೆನ್ನ ಸ್ಯಾಂಡ್ವಿಚ್ ರೆಸಿಪಿ ಮಲ್ದೆ ಸ್ಯಾಂಡ್ವಿಚ್ ಮೇಕರ್ ಇತ್ತೆ ಅನ್ನೊಂದು ತವೊಟ್ಟು ಮಲ್ತು ತೋಜ ಒಂದುಲ್ಲೆ ಇತ್ತನ್ನ ಚೀಸ್ ಗ್ರೇಟ್ ಮಲ್ತ್ ಪಾಡ್ವೆನಿಕ್ ಜೋಕುಲ್ನ ಟಿಫಿನ್ ಬಾಕ್ಸ್ ಪೂರ ಪಾಡ್ರೆಗ್ ಮಸ್ತ್ ಈಸಿ ರೆಸಿಪಿ ಇಲ್ಲ ಒಂದು ಚೀಸ್ ಪಾಡ್ಗೆತ್ತಂಡ ನೆತ್ತ ಮಿತ್ತ ಕುಡೊಂದು ಸ್ಲೈಸ್ ಬ್ರೆಡ್ ದೀಪೇನು ಬ್ರೆಡ್ ದಿ ಚೂರು ಪ್ರೆಸ್ ಮಲ್ಪೊಡು ಬೊಕ್ಕ ಏನು ಬಟರ್ ಪಾಡೊಂದುಲ್ಲೆ ಬಟರ್ ಮೆಲ್ಟ್ ಆತಜಿ ಫ್ರಿಜ್ ರೀತಿನ ಒಂಚೂರು ಕಡಕೊಂಡು ಏನು ಕೊಡುಗಡೆ ಸ್ಪ್ರೆಡ್ ಮಲ್ತ್ ಗೆತೊನ್ವೇನು ಇಂಚೂರು ತವ ಬೆಚ್ಚಗೆ ದೀತೆ ತವಲ ಅಂಚನೆ ಹೈ ಫ್ಲೇಮ್ ಹಿಡ್ದಿವರೆ ಬಲ್ಲೆ ಮೀಡಿಯಮ್ ಹಿಡ್ದಿದ್ದು ಇದನ್ನು ಫ್ರೈ ಮಲ್ಪೊಡು ಒಂದೇನು ತವಟ್ಟು ದೀದ್ದು ರೋಸ್ಟ್ ಮಲ್ತಿಗೆ ತೊನ್ವೆ ರೆಡ್ ಸೈಡ್ ಇಡ್ಲ ಒಂಚೆ ಲೆಕ್ಕ ರೋಸ್ಟ್ ಆದಿಪ್ಪೊಡು ಮಿತ್ತ ಸೈಡ್ಗೆ ಬಟರ್ ಪಾಡ್ದಿಚ್ಚಿ ಬಟರ್ ಪಾಡ್ದಿಗೆ ತೊನ್ವೆ ಒಂಜಿ ಸೈಡ್ ರೋಸ್ಟ್ ಆಯ್ಬಾಕ ಕುಡೊಂದು ಸೈಡ್ ಟರ್ನ್ ಮಲ್ತ್ ಪಾಡೋಡು ಒಂಜಿ ಸೈಡ್ ರೋಸ್ಟ್ ಆತಂಡ ಕುಡೊಂದು ಸೈಡ್ ಟರ್ನ್ ಮಲ್ತ್ ಪಾಡೊಂದುಲ್ಲೆನು
ಸ್ಲೋಲಿ ಮಲ್ತದು ಟರ್ನ್ ಮಲ್ಪಾಡೋಡು. ರೆಡ್ ಸೈಡ್ಲ ರೋಸ್ಟ್ ಆತುಂಡು. ದೆನ್ ಒಂಜಿ ಪ್ಲೇಟಿಗೆ ಇಪ್ಪುವೆನು. ರೆಡ್ ಸೈಡ್ ಎಡ್ಡೆ ರೋಸ್ಟ್ ಆತುಂಡು. ಎಗ್ ಬುರ್ಜಿ ಸ್ಯಾಂಡ್ವಿಚ್ ರೆಡಿ ಆತುಂಡು. ಒಂದು ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಅತ್ತ ಒಂದು ಈವ್ನಿಂಗ್ ಸ್ನ್ಯಾಕ್ಸ್ ಆದ್ಲ ಮಲ್ಪೊಲಿ. ಖಾಲಿ ಮಾರ್ನಿಂಗಿಂದೆ ಅತ್ತು ಚಾ ಈಸಿ ರೆಸಿಪಿಲ ಉಂಡು ಬೊಕ ಟೇಸ್ಟ್ಲ ಎಡ್ಡೆ ಆಪುಂಡು. ಹೊರ ಟ್ರೈ ಮಲ್ತದು ತೂಲೆನಿಕುಲ್ಲ. ಯಾನ್ ಮಲ್ದಿನ ಸ್ಯಾಂಡ್ವಿಚ್ ರೆಸಿಪಿ ನಿಗಲ ಇಷ್ಟ ಆದಿಪ್ಪುಂಡು ಎನ್ನುವೆ. ಇಷ್ಟ ಆತನ ಒಂಚೂರು ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಬೊಕ್ಕ ಶೇರ್ಲ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ. ಓಕೆ ಬಾಯ್.